ನಮಸ್ಕಾರ ಫ್ರೆಂಡ್ಸ್. ಇನಿ ನಮ್ಮ ಬದನೆಗೆ ಎಟ್ಟಿ ಪಾಡ್ದು ಗಮ ಗಮ ಪನ್ಪಿನಂಚಿನ ರುಚಿಯಾದ ಉಪ್ಪುನಂಚಿನ ಬದನೆ ಎಟ್ಟಿ ಗಸಿ ಮಲ್ಪುನೆಂಚ ಅಂತುಕ ಬಲೆ. ಸುರುಟು ಬದನೆನ ನೀರಡು ಶೋಕುಡು ದೆಕ್ಕದು ಮೂರ್ದು ದೇಕ. ಮೂರ್ರೇಗ ಸುರುಟು ತೊಟ್ಟು ದೆತ್ತದು 4 ಭಾಗ ಮಲ್ತದು 1 ಇಂಚು ಉದ್ದ ಬರ್ಪಿಲೆಕ್ಕ ಮೂರ್ದು ದೀಕ. ಮೂರು ದಿನ ಬದನೆನ ನೀರಿಡ ಪಾರ್ದದೀಲೆ. ಬದನೆದ ಕನೇರು ಪೋರ ಬದನೆ 3 ದೀತಿನಂಚಿನ ನೀರಿಗೆ ಒಂತೆ ಸುಣ್ಣ ಪಾರ್ದು ಒಂದೇನೊಂದು 20 ನಿಮಿಷ ತೀಕ. ಇತ್ತೆ ನಮ್ಮ ಮಸಾಲೋಗು ರೆಡಿ ಮಲ್ತೊನ್ಗ. ಮಸಾಲೋಗು ಯಾನು ಒಂಜೆರಗಡಿ ತರೈದಿತ್ತೊಂದೆ. ಮಿಕ್ಸಿಗೆ ಈ ತರಾಯಿನ ಪಾಡ್ದು ನನ್ನ ಬೇತಪುರ ಮಸಾಲ ಪಾಡ್ಗ. ಮಸಾಲೋಗು ತಾರೈದೊಟ್ಟು ಒಂಜಿ 3 ಕಿಂಜ ಚಮಚ ಪೊತ್ತು ತಿತ್ತಿನಂಚಿನ ಕೊತ್ತಂಬರಿ, ಅಂಚೆನೆ 4 ಬಿತ್ತು ಪೊತ್ತು ತಿತ್ತಿನ ಮೆತ್ತೆ, 1/4 ಕಿಂಜ ಚಮಚ ಮಂಜೊಲು, 4 ಬೊಳ್ಳೂರಿ ಅರಿ, ಅರ್ಧ ಮಲ್ಲ ನೀರುಳ್ಳಿ ತುಂಡು ಮಲ್ದಿನಂಚಿನ, 4 ಕಿಂಜ ಮುಂಚಿ ಪೊತ್ತುದಿತ್ತಿನ, ಅಂಚೆನೆ 5 ಉದ್ದ ಮುಂಚಿ ಪೊತ್ತುದಿತ್ತಿನಂಚಿನ, ಇತ್ತಿನ ಪಾಡ್ದು 1 ಲೋಟ ನೀರು ಪಾಡ್ದು ಈ ಮಸಾಲೋನ್ ಕಡೆಗ ನೀರು ಓಡುತ್ತಿನಾತ ಪಾಡೊಂದು ಬೊಕ್ಕ ಬೊಡ್ಡ ಜಾಸ್ತಿ ಪಾಡೊಲ್ಲಿ. ಮಸಾಲ ಇತ್ತೆ ಸಣ್ಣ ಆತಂಡು ನಮ್ಮನ್ನ ಬದನೆನು ಬೈಯರದೀಕ. ಐಕೊಂಜಿ ಬಿಸಲದ ತಂದು ಐಕ್ 2 ಗ್ಲಾಸ್ ಆತು ನೀರು ಪಾಡ್ಕ. ಒಂಚೂರು ಪುಲಿದೆ ತಂದು ಅವೇನ ನೀರು ಮಲ್ತದು ಆ ಪುಲಿತ ನೀರನ್ನು ಬಿಸಲೆ ಪಾಡ್ಕ. ನಮ್ಮ ಒಂದಕ್ಕೆ ಟೊಮೆಟೊ ಪಾಡು ಅಂಚಾದು ತೂದು ಪುಲಿ ಪಾಡ್ಲೆ. ಒಂದೇನಿತ್ತ ಗ್ಯಾಸ್ ಮಿತ್ತು ಬೆಚ್ಚಾರೆ ದೀಕ. ಅವು ಬೆಚ್ಚಾನಾಗ ನಮ್ಮ ಬದನಿನ ದಿಕ್ಕದು ರೆಡಿ ಮಲ್ಪುಗ. ಬದನೆನ ನೀರಿಡು ಒಂಜಿ 3-4 ಸರಿ ತೆಗೆದು ದೀಕ. ಬದನೆ ದಿಕ್ಕದಾಯಿ ಬೊಕ್ಕ 2 ಟೊಮೆಟೊನು ಸಣ್ಣ ಮೂರ್ದು ದೀಕ. ಇತ್ತೆ ಬೆಚ್ಚಾತಿನ ನೀರಿಗೆ ಬದನೆನ ಪಾಡ್ಗ. ಮೂರು ದೀತಿನ ಟೊಮೆಟೊನ್ಲ ಬಿಸಲೆಗೆ ಪಾಡ್ಗ. ಒಂದೇ ಕೊಂಜಿ 2 ಮಲ್ಲ ಚಮಚ ಉಪ್ಪು ಪಾಡೋದಿಲ್ಲ. ಒಂದೇನ ಬೇಯರೆಗೆ ದೀದು ಬಿಡ್ಕ. ಬದನೆ ಬೇಯ್ನಾಗ ನಮ್ಮ ಎಟ್ಟಿನ ರೆಡಿ ಮಲ್ತೊನ್ಗ. ಯಾನ್ ಮೂನು 1 ಕಪ್ಪದಾತು ಎಟ್ಟಿದೆ ತೊಂದೆ ಐಕ್ 1 ಗ್ಲಾಸ್ ನೀರು ಪಾಡ್ದು ಅವೇನು ಶೋಕಡು ತೆಗೆದು ದೀಕ.
ನಮ್ಮ ಬದನೆ ಒಂಜಿ ಮುಕ್ಕಾಲು ಹಸಿ ಬೇಯೋನ್ ಬಂದಾಗ ಒಂದಕ್ಕೆ ಎಟ್ಟಿನ ಪಾಡ್ದು ಹುಡ್ಕ. ಇತ್ತೆ ಬದನೆ ಬೇಯ್ದು ಒಂದಕ್ಕೆ ನನ್ನ ಮಸಾಲ ಪಾಡ್ಗ. ಮಸಾಲ ಪಾಡ್ದಾಯ್ ಬೊಕ್ಕ ಕೈಪುನ ತೆಲುಪು ಮಲ್ಪರೆ ಏತ್ ಬೋಡಾತ್ ನೀರ್ ಪಾಡೋನ್ಗ. ಮಸಾಲ ಇತ್ತೆ ಒಂಜಿ ಶೋಕುಡು ಕೊದಿಯಡ್ ಮಸಾಲ ಶೋಕುಡು ಕೊದಿದಾಂಡ್ ಇತ್ತೆ ನಮ್ಮ ರುಚಿಯಾದಿತ್ತಿನಂಚಿನ ಬದನೆ ಎಟ್ಟಿ ಗಸಿ ರೆಡಿ. ರೆಸಿಪಿ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ.